ಹಾಯ್ ಗೈಸ್ ನಿಗುಲು ಯಾನು ಮಸ್ತ್ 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 ಹುಷಾರುಳ್ಳ ಕೋಪನ ಜಮುಲ್ ತುರ್ದೋರ ಗೈಸ್ ನಿಗ್ಲಿಕ್ ಗೊತ್ತುಂಡೆ ಹಾಗೆ ಮಾಡಬಾರ್ದು ಹೇಳ ಗೈಸ್ ಎಂಕ್ ಗೊತ್ತು ನಿಗುಲ್ ನೋಟಿಸ್ ಮಲ್ತೊಂದು ಉಳ್ಳಾರ ಇಜ್ಜ ಬಂದು ದಾಯ್ ಬಣಿ ಯಾನ್ ಏನ ಫೇಸ್ ದಾದಂಡೆಲ್ಲ ನೋಟಿಸ್ ಮಲ್ತೊಂದಿಲ್ಲ. कौन है ये लोग? कहाँ से आते हैं? ఇంక గుర్తొచ్చి దాదాండలోంచి గ్లో తోచుంది అన్నమాట మస్తు మస్తు ఇంకొద్ది మస్తు క్యూట్ తోచుందిలే యాను క్యూట్ తోచుందిలే యాను ಅವು ಮಾತೆರೆಗಳಂತೆ ನಕಲಕಲ ಜೋಕ್ಲಕ್ಲೆ ಪೊರ್ಲು ಒಂದು ಏತು ಪೊರ್ಲು ಒಂದು ಹೆಂಗು ಗೊತ್ತಾಯ್ತಾ ಗೈಸ್ ಅದೇ ಗೊತ್ತುಂಡೆ ಎನ್ನ ಬೆಸ್ಟ್ ಫ್ರೆಂಡ್ ಏರ್ ಪಂದು ನಿಗ್ಲೆ ಗೊತ್ತುಪ್ಪು ಕಾರ್ತಿಕ್ ಪಂದು ಗೊತ್ತು ಪಲ್ಲೆ तो कार्तिक ना इनी बर्थडे तो इमान पर कुल्लू मेरा पंपे 24th को 20 अवियान बोका पंपे बले बले अवियान बोका पंपे बले बले ನಾನು ಎಲ್ಲದಕ್ಕೆ ಬಸ್ ಸ್ಟ್ಯಾಂಡ್ ಹೋದೆ ಬಲೆ ಬಲೆ ಓಡಿ ನಮ್ಮಡೆ ಅಂಚೆ ಇತೆ ಎಂಕುಲ್ ಪೂರಾ ಬಲೂನ್ಸ್ ಪೂರಾ ಕಂತು ದೀತಾ ಪೂರಾ ಎಂಕುಲು ಇತೆ ಊರ್ಪರುಂಡತೆ ಇತೆ ಊರ್ಪರುಂಡತೆ ಪೆತ್ತ ಗೊದ್ದೆ ಅಂದೆ ನೋಡಿ ಎಷ್ಟು ಮಲ್ಲ ಪೂಲುಂಟು ನೋಡಿ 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 ಇದೆಲ್ಲ ಎಂತಿಲ್ಲ ಬಾತಿರ್ನಿ ಮೊಲ್ಲ ಪೂದ ಪೂ ನಮಗೆ ಗೊತ್ತು ಮೊಲ್ಲ ಪೂದಾರು ಐಕಿತೆ ಅಂದಾದ ಮಲ್ಪುಡು ಬನ್ಪುಡು ಮಾರೇದಿ ಮೊಲೆಗೆ ತುವಾಲಾಗ ತೂಕ ಕಂಡ ಹಾಕೊಂಡಿದ್ದ ಒಂದು ಏರ ಒಂದು ಟ್ರೋಲ್ ಮಾಡ್ಕೊಂಡು ಬರ್ತೆ ಕೂಡ ಮೊಲ್ಲ ಮೊಲೆ ತುಕ ಮೊಲೆಗೆ ತುವಾಲಾಗ ತೂಕ ಕಂಡ ಹಾಕೊಂಡಿದ್ದ ಒಂದು ಏರ ಒಂದು ಟ್ರೋಲ್ ಮಾಡ್ಕೊಂಡು ಮಲ್ತತೆ ಮರ ಉರ್ತುರ್ತತೆ ಅವು ಕೈ ಟೆಂಗುಳಿಂಚ ಕಟ್ಟುವತೆ ಉರ್ಪುನಾಡಲ ಮಲ್ಲೆ ಜಲ್ಬೇಡ ಮಷೀನ್ ಉಂಡು ಮತ್ತೆ ಕಟ್ಟುವತೆ ಅವು ಮಸ್ತ್ ಕೈವೇಡ ಒಂದು ತುಲೆಗೆ ಪುರ ಕೆಂಪಾಗಿ ಏನೇ ಜೋಡು ಪುನಗ ಆಪುಂಡು ಐಕ ದಾಲ ಮಲ್ಪರೆ ಆಪುಂಡು ಇತ ಮುಟ್ಟ ಏನ ಪ್ಲಾನ್ ಬಂತು ಜತೆ ಕಿ ಇನಿ ಇನ್ನೊಕ್ಕು ದಾದ ಪುರ ಮಲ್ತಂದಿಲ್ಲ ಬಂದು ಅಂದ ಫಸ್ಟ್ ಎಂಕುಲ್ 16 ಗಂಟೆಗೆ ಕಾರ್ತಿಕ್ಗೆ ಸರ್ಪ್ರೈಸ್ ಕೊಡ್ಪ ಗೈಸ್ ನೋಡಿ ನನ್ನ ಕಿಚನ್ ಹೇಗೆ ಕಾಣಿಸ್ತಿದ್ದೀನಿ ಅಂತ ನೋಡಿ ವಾತ ಪೊರ್ಲುಂದತ್ತು A few moments later. ಗೈಸ್ ಇದೆ ಚೂರು ಕೊಡ್ದೋಡು ವನಸ್ ಬರೋದುಂಟು ಮಸ್ತ್ ಜೋಡೆ ಬರೋದುಂಟು ಮಸ್ತ್ ಎಕ್ಸೈಟೆಡ್ ಉಲ್ಲ ಏತು ಪತ್ತುಂಡಿ ನೆಟ್ಟು ಇನ್ನೊಂದೇ ಪುರಿ ಬಲಿ ನೆಟ್ಟು ದಾದ ಪುರ ಉಂಟು ಬದಿಯ ತೋಚಾವೆ ಒಂದು ಕೋರಿದ ರೆಸ ಉಂಡು ಒಂದು ಕೋರಿ ಸುಕ್ಕ ಉಂಡು ಚಪಾತಿ ಉಂಡು ರೈಸ್ ಉಂಡು ದಾಲ್ ಉಂಡು ಉಪ್ಪಡು ಉಂಡು ಪೂರ ಉಪ್ಪಡು ಉಂಡು ಉಪ್ಪರ್ದ ಸಾವುಗ ನೀನ ಮರ್ಲ ಬಡ್ಡೆ ಬಾಯ್ ಎಂಕಲ್ ನೊಟ್ಟು ಉಲ್ಲೇ ಒಂಚೂರು ಬಲೆ ಬನ್ರಿ ಇಂಕಿ ಡೈಲಾಗ್ ನೋಲ ಕೇಳಕೊಂಡತ್ತ ಓಪನ್ ಮಾಡ್ರೆ ಸೊ ಎಂಕ ಗೊತ್ತುಂಡು ನಿಗುಲ್ ವಿಶ್ ಮಲ್ತೊಂದುಲ್ಲಾರ್ ಹ್ಯಾಪಿ ಬರ್ಡೇ ಕಾರ್ತಿಕ್ ಬಂದು ಇಲ್ಲ ಚಾನ್ಸೇ ಇಲ್ಲ ನೋ ವೇ ಇವರು ಎಂತ ಗೊತ್ತು ನಾವು ಚೆನ್ನಾಗಿ ಹುಡುಗ ಮನಸ್ಸು ತುಂಬಾ ಚೆನ್ನಾಗಿ ದೊಡ್ಡ ಇದೆ ಅಯ್ಯೋ ದೇವಾ ರಕ್ಷಿತಾ ಲವ್ ಸೋ ಮಚ್ ಅವನು ನಿನ್ನ ಅಮ್ಮನ ಉಲಾಯಿಲ್ಲ ಪುನಃ ಬಾಕಲು